ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲ ತುಳು ಹಾರರ್ ಮಿಸ್ಟ್ರಿ ಚಾನಲ್ಗೆ ಮಾತೆರೆಗ್ಲ ವೆಲ್ಕಮ್. ಇನಿ ಅನ್ನಿಕ್ಲಿಗೆ ಒಂಜಿ ಹಾರರ್ ಕಥೆನ ಪನ್ಪೆ. ಕತೆ ಅಂತೂ ಸಖತ್ ಇಂಟ್ರೆಸ್ಟಿಂಗ್ ಉಂಡು. ಒಲ್ಪಲ ವೀಡಿಯೋನ ಸ್ಕಿಪ್ ಮಲ್ಪಂದೆ ಕಡೆ ಮುಟ್ಟ ತೂಲೆ. ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಇಜಿಂಡ ಡಿಸ್ಲೈಕ್ ಮಲ್ಪ್ಲೆ ನೋ ಪ್ರಾಬ್ಲಮ್. ಆನಿಕಾಂಡೆ ರೋಹನ್ ಮಸ್ತ್ ಮಸರಡು ಲೇಟ್ ಆಂಡಮ್ಮ ಬೇಗ ತಿಂಡಿ ಕೊರ್ಲೆ ಯಾನ್ ಪೋಡು ಪಂದು ಆಯನ ರೂಮ್ ಹಿಡ್ದೆ ಅಮ್ಮಗ ಕೇನು ಲಕ್ಕ ಬೊಬ್ಬೆ ಪಾಡ್ದು ಪನ್ಪೆ. ಈ ತಮಸರದಾನೆ ಉಂತು ತಿಂಡಿ ಪಾಡುವೆ ತಿಂದದು ಪೋಲ 2 ನಿಮಿಷ ಅಂದು ಪನ್ಪೇರಮ್ಮ. ಫೈನಲಿ ರೋಹನ್ನ ಫ್ರೆಂಡ್ಸ್ ಅಡಿಗೆ ಬತ್ತದು ಆಯನ್ ಕಾರ್ಡ್ ಪಿಕ್ ಮಲ್ತದು ಅಲ್ತು ಪಿದಾಡುವೇರು. ಅಕುಲ್ ಪೂರ ದೂರಡಿತ್ತಿನ ಒಂಜಿ ಫ್ರೆಂಡ್ನ ಮದ್ಮೆಗೆ ಖುಷಿ ರೆಡಿ ಆದು ಕಾರ್ಡ್ ಜಾಲಿ ಮಲ್ತೊಂದು ಒನಸ್ತ ಟೈಮ್ಗೆ ಅಡೆಗೆ ಹಾಲ್ಗೆ ರೀಚ್ ಆಪೇರು. ಅಲ್ಪನೆ ಮದ್ಮೆಗೆ ವಿಶ್ ಮಲ್ತದು ಅಕಲ್ನ ಫ್ರೆಂಡ್ಸ್ ಪೂರ ಚೂರು ಟೈಮ್ ಸ್ಪೆಂಡ್ ಮಲ್ಪೇರು. ಈತ್ ಪೂರ ಆನಗನೆ ರಾತ್ರಿ ಆದಿತ್ತಣ್. ಈ ಪೊರ್ತುಗು ನೀಕುಲ್ ಪೋಪುನ ಬೊರ್ಚಿ ಕಾಂಡೆ ಪೋಲೆ ಎಂದು ಮದ್ಮಯ ಪನ್ಪೆ. ಅಂದು ಈತ ಪೊರ್ತುಗು ಪೋಪುನ ಬೊರ್ಚಿ ಇಂದು ರೋಹಲ್ನ ಪನ್ಪೆ. ಐಕ ಕುಡೋರಿ ಇಜ್ಜಿ ಎಲ್ಲೆನ್ನ ಇಲ್ಲಾಡ್ ಫಂಕ್ಷನ್ ಉಂಡು ರಾತ್ರಿನ ಪಿದಾಡ್ಗ ಕಾಂಡನಾಗ ಲೇಟ್ ಆಪುಂಡು ಪಂದು ಪನ್ಪೆ. ಅವೇ ಟೈಮಡ್ ಮದ್ಮಯಾಗ ಒಂಜಿ ಕಾಲ್ ಬರ್ಪುಂಡು. ನಮ್ಮಕ್ಲಿಗೆ ಆಕ್ಸಿಡೆಂಟ್ ಆತುಂಡು ಕೂಡ್ಲೆ ಹಾಸ್ಪಿಟಲ್ಗೆ ಬಲ ಪಂದು. ಐಕಾಯೆ ಕೂಡ್ಲೆ ಹಾಸ್ಪಿಟಲ್ಗೆ ಪೋಪೆ. ಈ ಮೇಟ್ ಫ್ರೆಂಡ್ಸ್ ಪೂರ ಇಲ್ಲಾಗ ಪಿದಾಡುವೇರು. ಅಂಡ ರೋಹನ್ಗೆ ಮಾತ್ರ ಈತ ರಾತ್ರಿ ಇಲ್ಲಾಗ ಪೋಪುನ ಇಷ್ಟಪ್ಪುಜಿ ದಯಪಂಡ ಆಯ್ಗು ಈ ಭೂತ ಪ್ರೇತ ಇಂಚಿನ ವಿಷಯಡ್ ಭಯಂಕರ ಪೋಡಿಗೆ. ಅಕುಲ್ ಪೋಪುನ ಹೈವೇ ಹಾಂಟೆಡ್ ಪಂದು ಅಕ್ಲಿಗೆ ಮಾತ ಗೊತ್ತಿತ್ತಣ್. ಐಕ ರೋಹನ್ ಆಯನ ಫ್ರೆಂಡ್ಸ್ಗೆ ಸಾದಿಡ್ ಬನ್ನಗ ಕಾರ್ಡ್ ಭೂತದ ಕಥೆನ ಪನ ಒಂದುಪ್ಪೆ. ಐಕ ಆಯನ ಫ್ರೆಂಡ್ಸ್ ಭೂತ ಪುರ ದಾಲಿಜ್ಜಿ ಮಾರಯ ಪಂದು ಆಯನ ಕಥೆನ್ ಕೇಂದು ಮಕ್ಕರ್ ಮಲ್ತೊಂದು ಗಮ್ಮತ್ ಮಲ್ತೊಂದು ಕಾರ್ಡ್ ಜರ್ನಿ ಮಲ್ತೊಂದು ಉಪ್ಪೇರು. ಆನಿ ವೀಕೆಂಡ್ ಆಯ್ನೆಟ್ ಜಾಸ್ತಿ ಗಾಡಿ ರೋಡ್ ಜಾಣ್ ಕಾರು ನಡು ಟೊಲ್ಪಲ ಉಂತ ಹಚ್ಚಿ ದುಂಬೆ ಹಾಂಟೆಡ್ ಹೈವೇ ಒಂದು ಪಂದು ಡ್ರೈವ್ ಮಲ್ತೊಂದಿತ್ತಿನ ಫ್ರೆಂಡಿಡ ಪನ್ಪೆ ರೋಹನ್. ಸರಿ ಆವು ಒಂದು ಕಾರ್ ಚೂರು ದುಂಬು ಪೋವೊಂದಿತ್ತಿಲ್ಲ ಕನೆ ರೋಹನ್ಗೆ ದೂರಡು ರೋಡ್ದ ಬರ್ರಿಟ್ಟು ದದನಾ ತೂದು ಡ್ರೈವ್ ಮಲ್ತೊಂದಿತ್ತಿನ ಫ್ರೆಂಡಿಡ ಅಲ್ಪ ತುಲ ಭೂತ ಅಂದು ತೋಚ್ಪವೆ. ಗಾಡಿ ದುಂಬು ಪೋನಾಗ ಅವು ಲೈಟ್ದ ರಿಫ್ಲೆಕ್ಷನ್ ಅಂದು ಗೊತ್ತಾದ ಫ್ರೆಂಡ್ಸ್ ಪೂರ ರೋಹನ್ಗೆ ಮಕ್ಕರ್ ಮಲ್ಪೇರು. ಇಂಚೆನೆ ಜಾಲಿ ಮಲ್ತೊಂದು ಪೋವೊಂದು ಪುನಗ ದೂರಡು ಹೈವೇಡ್ ಮೂಜಿ ಜನ ನಡ್ತೊಂದು ಪೋಪುನ ತೋಜುಣ್. ಈ ಸಲ ರೋಹನ್ಗೆ ಮಾತ್ರತ್ ಪೂರರ್ಗ್ಲ ತೋಜುಣ್. ಆ ಮೂಜಿ ಜನಟು ಒರಿ ರೆಡ್ ಶರ್ಟ್ ಪಾಡ್ದಿತ್ತೆ ಪಿರೋರಿ ಯೆಲ್ಲೋ ಶರ್ಟ್ ಕುಡೋರಿ ಕಾಲಿ ಮೇಟ್ ತರೆಕ್ ಕೆಂಪುದ ಕುಂಟುನ್ ಕಟ್ಟದು ಸ್ಲೋ ಅದು ನಡ್ತೊಂದು ಪೋಪುನ ಎಂತುದು ರೋಹನ್ ಪನ್ಪೆ. ಈತ ರಾತ್ರಿ ಅವಲ ಈ ರೋಡ್ ನಡ್ತೊಂದು ಪೋಂದುಪ್ಪುನು ಅವು ಗ್ಯಾರಂಟಿ ಭೂತನೇ ಅದು ಪೋಡೊಂದು ಪನ್ಪೆ. ಅಕುಲು ಏರ್ಲ ರೋಹನ್ನ ಪಾತೆರನ್ ತರೆಕ್ ಪಾಡುಜೇರು. ಆ ಮೂಜಿ ಜನನ್ ಕಡತದ ಗಾಡಿ ದುಂಪೋಪುಣ್. ರೋಹನ್ ವಿಂಡೋಡು ಆ ಮೂಜಿ ಜನಲ್ನ ತೂಪೆ ಅಂಡ ಕತ್ತಲೆಡಕಲ ಮೋನೆ ಆಯ್ಕೆ ಚೂರ್ಲ ಕ್ಲಿಯರ್ ಆದು ತೋಜ್ಜಿ ಐಕ್ ಮಿರರ್ಡ್ ತೂಪೆ. ಆಯನ ಕಣ್ಣೆದುರೇ ಆ ಮೂಜಿ ಜನಲ ಮಾಯ ಆದುಪ್ಪೇರು. ರೋಹನ್ ಸಡನ್ ಗಾಡಿ ಉಂತಲ ಪಂದು ಕಲ್ಕುವೆ. ಕ್ಯೂರಿಯಾಸಿಟಿಡ್ ಗಾಡಿನ ರಿವರ್ಸ್ ದೆತ್ತದು ತೂಪೇರು. ಆ ಮೂಜಿ ಜನಲ ಅಲ್ಪ ಇಜ್ಜಾಣ್ ಸೈಡ್ ಒಂಜಿ ರೋಡ್ ಪೋತುನ್. ಆ ಮೂಜಿ ಜನಲ ಆ ಸಾದಿಡ್ ಪೋದುಪ್ಪೇರು. ನಮಕ್ ದಯಬೋಡು ಸೈಯಡ್ ಪಂದು ಗಾಡಿನ ಸ್ಟಾರ್ಟ್ ಮಲ್ತದು ಅಲ್ತು ಪಿದಾಡುವೇರು. ಇತ್ತೆ ಟೈಮ್ ಸುಮಾರು 11 ಪೊರ್ತು. ಗಾಡಿದ ಪಿರವು ಕುಲ್ದಿನ 2 ಫ್ರೆಂಡ್ಸ್ಲ ಜೈದೇರು. ರೋಹನ್ ಬೊಕ್ಕ ಡ್ರೈವರ್ ಮಾತ್ರ ಎಚ್ಚರಿಗೆಡುಲ್ಲೇರು. ರೋಹನ್ ಆ ಮೂಜಿ ಜನದ ಬಗ್ಗೆನೇ ಆಲೋಚನೆ ಮಲ್ತೊಂದುಪ್ಪೆ. ಅಂಚಾಯಗ ನಿದ್ರೆಲ್ಲ ಬರ್ಪುಜಿ. ದೂರಡವೇ ಮೂಜಿ ಜನ ಕೂಡ ಆಕ್ಲಿಗೆ ಹೈವೇಡ್ ತಿಕ್ಕುವೇರು. ಈ ಸಲ ಆ ಮೂಜಿ ಜನಲ ಲಿಫ್ಟ್ಗೇನು ಲಕ್ಕ ಕೈ ಎದುರು ಮಲ್ತದ ಹೈವೇಡ್ ಉಂತುದೇರು. ಅವೇ ಡ್ರೆಸ್ ಅಲ್ಪೆತ್ತಿನಕ್ಕಲು ಇಡೇಂಚ ಬತ್ತೇರು ಅಂದ ಡ್ರೈವರ್ ಬೊಕ್ಕ ರೋಹನ್ಗೆ ಮಸ್ತ್ ಪೋಡಿಗೆ ಆಪುಂಡು. ರೋಹನ್ನ ಬೊಬ್ಬೆಗೆ ಜೈದಿನಕ್ಕಲು ಪೂರ ಲಕ್ಕುವೇರು. ಒಂದು ಭೂತನೆ ಗ್ಯಾರಂಟಿ ಇಂದು ರೋಹನ್ ಪನ್ನಾಗ ಬಾಕಿದಕ್ಲೆಗ್ಲೆ ಎತ್ತೆ ರೋಹನ್ ಪನ್ಪುನ ಸತ್ಯ ಅಂದ ನಂಬಿಕೆ ಬರ್ಪುಂಡು. ದಾಲಾವಡ್ ಗಾಡಿ ಉಂತ ವಚ್ಚಿ ಸೀದ ಪೋ ಏರ್ಲಾಕಲ ಮೋನೆಲ ತುಯರ ಪೋಚಿ ಪಿರವು ಬರ್ರೆಲ್ಲ ಅವು ಗಾಡಿಡ್ ಸ್ಪೀಡ್ ಅದು ಪೋಪೇರು. ಇತ್ತೆ ಪೂರೇರ್ನ ನಿದ್ರೆಲ್ಲ ಬಲ್ತದು ಮಾತೆರ್ನ ಮೋನೆಡ್ಲ ಪೋಡಿಗೆ ಲಕ್ಕದು ತೋಜೋಣು. ಹೊರ ಇಲ್ಲು ಸೇರ್ನ ಯಾವ ಒಂದು ಮಾತೆರೆಗ್ಲೆ ಎನ್ನುಂಡು. ಜಾಲಿಡ್ ಸ್ಟಾರ್ಟ್ ಆಯ್ನ ರೈಡ್ ಇತ್ತೆ ಕಾರಿಡಿ ಸೈಲೆನ್ಸ್ ಸುತ್ತ ನಿಶಬ್ದ ಒಲ್ಪ ತುಂಡಲ ಕತ್ತಲೆ ಖಾಲಿ ಕಾರ್ದ ಲೈಟ್ಸ್ ಮಾತ್ರ. ಒಂದು ಅಕ್ಲನ ಪೋಡಿಗೆ ಕುಡಲ ಜಾಸ್ತಿ ಮಲ್ದಣ್. ಪೂರೆರ್ಲ ಅಲರ್ಟ್ ಆದ ಕುಲೊಂದು ಹೈವೇನೇ ತೂಪೇರು. ಒಂಜಿ ಪಾತೆರೆಲ್ಲ ಸ್ವರ ಬರೊಂದಿಜ್ಜಿ ಆತ ಪೋಡಿಗೆ ಆ ಚಳಿಕ್ಲ ಪೂರ ಬೆಗರ್ದು ಪೋತೆರಿತ್ತೆ. ಗಾಡಿ ಚೂರ್ ದುಂಪೋಯ್ಲಕ್ಕನೆ ಕೂಡ ಆ ಮೂಜಿ ಜನಲ ಎದುರು ತಿಕ್ಕುವೇರು. ಬಟ್ ಈ ಸಲ ಶರ್ಟ್ ಪಾಡ್ದಿನ 2 ಜನ ಮಾತ್ರ ಲಿಫ್ಟ್ಗೆ ಏನೊಂದುಲ್ಲೇರು. ತರೆಕ್ ಕುಂಟು ಕಟ್ಟಿದಿನ ರೋಡ್ ಬೂರ್ದೆ ಕೈತಲ್ಲೊಂಜಿ ಬೈಕ್ಲ ಉಂಡು. ಮುಂದೆನ್ ತೂನಗ ಒಂದು ಆಕ್ಸಿಡೆಂಟ್ದ ಸೀನ್ ಲಕ್ಕ ತೋಜುಂಡು. ಅಂಡ್ ಅವೇ ಮೂಜಿ ಜನ ಈ ಸಲಲ ಮುಕುಲ್ ಗಾಡಿ ಉಂತಾವುಜೇರು ಸೀದ ಪೋಪೇರು. ಪಿರ ತಿರ್ಗ ತೂನಗ ಅಲ್ಪ ಏರ್ಲ ಇಜ್ಜೇರು. ಸೀರಿಯಸ್ಲಿ ಮುಕ್ಲಿಗೆ ಮುಲ್ಪ ದಾದ ಒಂದುಂಡು ಅರ್ಥ ಆಪುಜಿ ಮಂಡೆಡಿ ಹಾಳಾಪುಂಡು. ಸ್ಪೀಡ್ ಆದ ಪೋಯಿನ ಅಕ್ಲಿಗೆ ದೂರಡ್ ಬೊಲ್ಪು ತೋಜುಂಡು. ಬೊಕ್ಕ ಗೊತ್ತಾಪುಂಡು ಆ ಹಾಂಟೆಡ್ ಹೈವೇ ಕ್ರಾಸ್ ಆದು ಅಕುಲ್ ಸಿಟಿಗೆ ರೀಚ್ ಆಯರಂದು. ಪೂರ ಇಲ್ಲಾಗ ಸೇಫ್ ಆದ ರೀಚ್ ಆಪೇರು. ರಾತ್ರಿ ದಾದಾಂಡು ಅಂದು ಮನದಾನಿ ಕಾಂಡೆ ಮದ್ಮ ಏರ್ದ ಅಕ್ಲಿಗೆ ಗೊತ್ತಾಪುಂಡು. ಆನಿ ರಾತ್ರಿ ಆಯ್ಗ ನಮ್ಮಕ್ಲಿಗೆ ಆಕ್ಸಿಡೆಂಟ್ ಆತಂಡು ಕೂಡ್ಲೆ ಬಲ ಅಂದು ಕಾಲ್ ಬರ್ಪುಂಡು.
ಮದ್ಮೆದ ಲೈಟ್ದ ಬೇಲೆಗೆ ಬೈದಿನ ಮೂಜಿ ಜನಲ ಆ ಹೈವೇಡ್ ಆಕ್ಸಿಡೆಂಟ್ ಆದ್ ಐಟ್ 2 ಜನಲ ಸೈಪೇರ್ ಆಂಡ್ ಒರಿಯಾಗ ಮಾತ್ರ ತರೆಕ್ ಮಸ್ತ್ ಪೆಟ್ಟಾದ್ ಹಾಸ್ಪಿಟಲ್ಗೆ ತೊಂಪೋದು ಬ್ಯಾಂಡೇಜ್ ಮಲ್ಪೇರ್ ಆಂಡ ಆಯ್ಲ ಹಾಸ್ಪಿಟಲ್ಡೆ ತೀರ್ಪೋಪೆ. ಮದಿಮಾಯೆ ಆ ಮೂಜಿ ಜನನ್ ತುಯ್ಯರೆಂದೇ ಆನಿ ರಾತ್ರಿ ಹಾಸ್ಪಿಟಲ್ಗೆ ಪೋಯಿನಿ. ಈ ಮೂಜಿ ಜನತ ಆತ್ಮನೆ ಅಕ್ಲೆಗ್ ಹೈವೇಡ್ ಹೆಲ್ಪ್ ಕೇನಿನಿ ಎಂದು ಗೊತ್ತಾಪುಣ್. ಅಡೆಗೆ ಈ ಕತೆ ಎಂಡಾಪುಣ್. ಈ ಕತೆ ಎಂಚೆತ್ತಂಡ್ ಕಾಮೆಂಟ್ ಮನ್ಪುಲೆ. ನಮ್ಮ ಚಾನಲ್ಗೆ ಹೊಸ ಜನ ಆಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಯಾನ್ ಬರ್ಪೆ ನೆಕ್ಸ್ಟ್ ಕೊಡೊಂಜಿ ಇಂಟ್ರೆಸ್ಟಿಂಗ್ ಹಾರರ್ ಸ್ಟೋರಿ ದೊಟ್ಟಗು ಸೊಲ್ಮೆಲು.